ಹಾಯ್ ಹಲೋ ನಮಸ್ತೆ ಮಾತೆರೆಗೆಲ ದೀಪಾವಳಿ ದಾನಿ ಗೋಪೂಜೆ ಮಾತೆರೆನ ಇಲ್ಲಡ್ ಇತ್ತಿನಂಚನೆ ಪೆತ್ತ ಏರ್ನ ಇಲ್ಲಡ್ ಉಂಡು ಅಕುಲು ಒಂಜಿ ಗೋಪೂಜೆ ಮನ್ಪುವೆರ್ ಅಂಚನೆ ಎಂಕುಲು ಅಮ್ಮಲ ಯಾನ್ಲ ಸೇರ್ದ್ ಎಂಕಲ್ನ ಉಪ್ಪುನಂಚಿನ ಒಂಜಿ ಪೆತ್ತಗ್ ಪೂಜೆ ಮಂತ ಬಾರಿ ಶೋಕುಡು ಪೂಜೆ ಮಂತದ್ ತಿಂಡಿ ಪೂರ ಕೊರಿಯ ಅಂಚನೆ ದುಂಬು ಇಲ್ಲಡ್ ಮೂಜಿತ್ತುಂಡು ರಡ್ಡ್ ಪೆತ್ತ ರೀಸೆಂಟ್ ಆದ್ ಒಂಜಿ ಸೈತಿನಿ ಬೂರ್ದು ಜಾರುದು ಪೂರ್ದು ಚೂರು ಪ್ರಾಬ್ಲಮ್ ಆದ್ ಸೈತಿನಿ. ಅಂಚನೆ ಅಮ್ಮ ಒಂಜಿ ಬಾರಿ ಪೊರ್ಲುಡು ಪೂ ಪೂರ ಪಾಡ್ದ್ ಎಂಕಲ್ನ ಕಪ್ಪು ಗೌರಿಗ್ ಒಂಜಿ ಪೂಜೆ ಪೂರ ಮಂತುದು ಶೋಕುಡು ಮಲ್ತಿತ್ತಿನ ಬಜಿಲ್ ಬೊಕ್ಕ ದೋಸೆ ಅಂಚನೆ ಶೋಕುಡು ತಿನ್ಪೆಯ ಯಾನ್ ಕೇಂಡೆ ಆಂಡ ಎಂಕ್ ಅಲ್ ಕೊರ್ಜಲ್ ಕೇಂಡಲ ಅಲ್ ಒರ್ತಿಗೆ ತಿಂದಲ್ ಅಂಚನೆ ಏರ್ ಪೂರ ನಿಕುಲು ಪೂಜೆ ಮಲ್ತುದೆರ್ ಕಮೆಂಟ್ ಪನ್ಪುಲೆ ಯಾನ್ ಒಂಚೂರು ವೀಡಿಯೋ ಅಪ್ಲೋಡ್ ಮನ್ಪುನಗ ಲೇಟ್ ಆಂಡ್ ತನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜೆರ್ ಒಂಜಿ ಮೋಕೆಡ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ವೀಡಿಯೋ ತೂವೊಂದುಪ್ಪುಲೆ ಮಸ್ತ್ ವೀಡಿಯೋಸ್ ಅಪ್ಲೋಡ್ ಮಂತೊಂದಿಪ್ಪೆ ಅಂಚನೆ ತೂವೊಂದಿಪ್ಪುಲೆ ಸಪೋರ್ಟ್ ಮನ್ಪುಲೆ ವೀಡಿಯೋಸ್ ಅಪ್ಲೋಡ್ ಮನ್ಪುಲೆ ಲಿಂಕ್ ಕಡ ಪೂರ ಉಂದಿಪ್ಪುವೆ ಏರ್ಲ ಬೇಜಾರ್ ಮನ್ಪಂದ ವೀಡಿಯೋ ತೂದು ತನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ಗ್ ನಿಕಲ್ನ ಸಪೋರ್ಟ್ ಏಪಲ ಉಪ್ಪಡ್ ಪಂಡದ್ ಯಾನ್ ಕೇನೊನುವೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ತಿಕ್ಕ್ ಕನ್ನಡವರ ಬೈ ಬೈ ಟಾಟಾ ಲವ್ ಯು ಆಲ್.